ನಮ್ಮ ಗ್ರಾಮೋಡು ವೈಭವಡು ಮೆರೆಯೊಂದು ಬತ್ತಿನ ಒಡೆ ಮಾಲಿಂಗೇಶ್ವರ ದೇವರನ್ನ ಅಷ್ಟಪಾದುಗು ತರೆನು ಭಗವಂತು ಒಡತೆಪ್ಪೆ ದುರ್ಗಾ ಪರಮೇಶ್ವರಿ ದೇವರನ್ನ ಮಹಾಪೂಜೆಗೂ ಕಾಲುಗಳಿಗೆ ತರೆನು ಬಗ್ಗದು ವೀರಭದ್ರ ದೇವರನ್ನ ನಿರ್ಪುನು ದುಂಬುದಿ ಒಂದು ಭೂಮಿಗಾಧಿಪತಿ ವಜ್ರದ ಅರಮನೆಟ್ಟು ವಶಾಯಿನ ಮೂಲನಾಗ ಬ್ರಹ್ಮದೇವರನ್ನ ಚಿತ್ತನು ತೆನವರಿಕೆ ಪೋಂದು ನಿಧಿ ಬಂಟೆರು ಇನವುಲ್ಲ ಪುರುಷರು ಕಲಿಯುಗದ ಕಾರಣಿಕ ಸತ್ಯಲು ಆ ಬೆರ್ಮೇರ್ ಬೈದೆರ್ಲೆನ ಸೂರ್ಯದ ಮಣೆತ ಧರ್ಮನು ದುಂಬುದಿ ಒಂದು ಎಡಬಲತದ ಸರ್ವ ಸತ್ಯಲೆಗ್ಲ ತರೆನು ಬಗ್ಗ ಒಂದು ಉಲ್ಲಾಲ್ದಿನ ಅಂಗಣಡು ಅಧಿಕಾರದ ಸತ್ಯ ಧರ್ಮದೇವತೆ ಪಾಷಾಣ ಮೂರ್ತಿಗೆ ತರೆಬಗ್ಗಾದ ಪಲ್ಪುಂಚಿತ್ತಿನ ಪ್ರಾರ್ಥನೆ ಸ್ವಾಮಿ ಪಾಷಾಣ ಮೂರ್ತಿ ಕಲ್ಕುಡ ಕಾಲೊಡು ಧರ್ಮನೆ ಅಧರ್ಮನೆ ತರೆದೆರ್ತು ತಾಂಡವಾಡ್ನಂಚಿತ್ತಿನ ಪೊರ್ತು ಕೆಲ್ಲ ಪುತ್ತದ ದೇಶ ಮಾರ್ನಾಡ ರಾಜ್ಯ ಐಂಗುಂಡಿ ಸಂಸ್ಥಾನುಡು ಒರಿಯಮ್ಮ ತಾಪ ಒರ್ತೆಪ್ಪೆ ಕಿಲಾರಡು ಒಂಜಿ ಬಂಜಿಡು ರಡ್ಡು ಬಾಲೆಲಾದು ಜನ್ಮ ಬತ್ತರು ಒಂಜಿ ತೊಟ್ಟಿಲ್ಡು ಜೋಡಾದ ಮಲ್ತ ಸಂಖ್ಯೆರು ಒಂಜಿ ಬಟ್ಟಲ್ದ ಪೇರನುಪ್ಪುನೆ ಬಾಯಿಗದಿಯರು ಎಲ್ಲಿ ಪೋದು ಮಲ್ಲ ಆಪಿನಂಚಿತ್ತಿನ ಪೊರ್ತು ಅಮ್ಮೆರು ಸಿರಿಶಿಲ್ಪದ ಬೆಲೆ ಬೆನೆರೆ ಪೋತೆರು ತಗೆಬಾರಿ ನಾಟನಿಗೆ ತಾನು ಪೋಡು ಪಂಡ ನನ್ನ ಅಮ್ಮೆರೆ ನಾಡುಂದು ತಗೆ ಪೋತೆ ತಗೆನ್ ನಾಡುಂದು ತಾನು ಜತ್ತು ಪಿದರುಂಡ ವೇಣೂರ ಮಹಾದೇವರಂಗ ನುಡಿತಿನ ಒಂಜಿ ಕೈ ಒಂಜಿ ಕಾಡಿತಿನ ತಗೆನ್ ತೋಂಡ ಅಖಿಲಾಸ ಬುಡುಂಡ ಅಣ್ಣಾನಂಕನರ ಜನ್ಮ ಶಾಶ್ವತತ್ತು ಕಾಯ ಬುಡ್ಕ ಮಾಯಾಕ ಪನ್ಪಿನ ವಾಗ್ದಾನನು ಪನುಂಡ ತೆಂಕಣ ತೀರ್ಥ ಬಡಕಣ ಗಂಗೆನೆ ಮಿಯೊಂದು ಕಾಯ ಬುಡ್ದು ಮಾಯಾದು ತಿರುಪತಿ ದೇವರನ ಮನೋನು ಮೆಚ್ಚ ಉಂಡರು ತಿರುಪತಿ ದೇವರಡ ದಕ್ಕೆರೆ ಕಲ್ಲು ಪತ್ತೆರೆ ಜೀತಿಗೆ ಮಾಯ ಪಡೆತೊಂದು ಕಾರ್ಲದ ರಾಜ್ಯನೇ ತೂದಿದು ನನ್ನ ಸುಡುಸುಕಾರಿ ಮಲ್ಪುನಂಚಿತ್ತಿನ ಪೊರ್ತು ಶೋಪಾರ್ದು ಶೋಡನೆ ತೂಪಿನಂಚಿತ್ತಿನ ಗಲಿಗೆ ಆನನ ಉಬಾರ ವೈಲ್ಯರಿಗೆ ಕೊರ್ನೆಂಚಿತ್ತಿನ ಓಲೆ ಉಬಾರ ವೈಲ್ಯರ್ನ ಮಂತ್ರದ ಪುಸ್ತಕನೇ ಲಯ ಮಲ್ತದು ಉಬಾರ ವೈಲ್ಯರ್ಡ ನಂಬಾಯಿ ಸತ್ಯಲು ಪನ್ಪೋಂದು ಬತ್ತರು ಕಟ್ಟುಗು ಬಡಾದು ರಮಗುಡ್ಡ ಕುಂಜಮೂಲ್ಯನ ಕಟ್ಟನು ಕರ್ಪೋಂಡರು ಜಾಗಡ್ದು ಜಾಗ ತಾವುಡ್ದು ತಾವೇ ಮಾಯನೆ ತಗೆನ ತಂಗಾಡಿಯ ಪ್ರಭಾಲುಗು ಬತ್ತೊಂಡರು ನಮ್ಮ ರಾಜ್ಯೋಗ ಬರ್ನಗ ಬೊಮ್ಮರೊಟ್ಟು ಐಂದಲ ಪಟ್ಟ ತೋಜುಂಡು ಬೊಮ್ಮರೊಟ್ಟು ಐಂದಲ ಪಟ್ಟೊಡು ದೇವರೇರ್ಕೆಂಡ ಪೆರಿಯೋಡ್ಕೊಡು ವೀರಭದ್ರ ದೇವರನ ಪಾದ ಬಸಿಯರು ಗಂಪೊಡು ಮಮ್ಮಾಯಿನ ಒಲವನು ಪಡೆತೊಂಡರು ಕಲ್ಲಿಕೋಟದ ಪುರಪು ಬತ್ತಡ್ಕದ ಬಲಿನಿ ಮಾಯನೆ ಆದೀನ ಮಲ್ಪೋಂಡರು ಅವು ಮಣ್ಣು ತಪ್ಪುಂಚಿತ್ತಿನ ಪೊರ್ತು ಕುಕ್ಕ್ಯಾಲಿ ಮುರುಂದಾಲ ಪಟ್ಟ ತೋಜಿದು ಬರ್ಕೊಂಡು ಕುಕ್ಕ್ಯಾಲಿ ಕುವೆಲ್ಪಾಲ್ಡು ಎಲ್ವೆರು ಉಡುಪೆರೆ ಬೆರಿ ಬಸಿಯರು ಎಲ್ವೆರು ಉಡುಪೆರೆ ಕಲ್ಕುಡೆ ಮನ್ಪೋಂಡರು ನನ್ನ ಆ ಮಣ್ಣು ತಪ್ಪುಂಚಿತ್ತಿನ ಪೊರ್ತು ಪಲ್ಲಿತ್ತ ಪಟ್ಪುಗು ಬತ್ತೊಂಡರು ಅಪ್ಪೆ ಮಾಂಕಾಲ್ದಿರ ಒಂಜಂಗಾಯ್ದಾತ ಜಾಗನು ಪಡೆತೊಂದು ಆ ಮಣ್ಣಡು ಊರಿಯರು ಉಂಗುಷ್ಟ ಅರತರು ಜಿಡೆ ಜಾಗಿಡ್ದು ಜಾಗ ತಾವುಡ್ದು ತಾವೇ ಮಾಯನೆ ಪ್ರಭಾಲುಗು ಬತ್ತೊಂದು ವಾರಾಣಿ ಕಾಲೊಡು ಏಣಗುಡ್ಡದ ಮಣ್ಣಡು ಅಪ್ಪೆ ಉಲ್ಲಾಲ್ದಿಡ ಒಂಜಂಗಾಯ್ದಾತ ಜಾಗನು ಕೇಂದು ಉಲ್ಲಾಲ್ದಿನ ಅಂಗನೊಡು ಊರ್ದರ ಅಂಗುಷ್ಟ ಅರದರ ಜಿಡ ಕಲೆನಿಲೆನು ಮೆರೆಪೋಂದು ಬೋದರ ಕೋಡದಾತ ದಿನಕ್ಕೂ ಉಲ್ಲಾಲ್ದಿಗೂ ಕೊಡಿಯೇರ್ದು ರಥೋತ್ಸವ ಇನಿತಾತ ದಿನಕ್ಕೂ ನಂಬಿ ಸತ್ಯನು ತಾವುಡ್ದು ರಾಜಸ್ಥಾನಗುಲೆತ್ತದು ಕೊರೆತಕ್ಕತ್ತಿನ ಗಿಂಡದ ಪೇರು ಬಂಡಿದ ಬಲಿನೇಮ ಒರುವಾರೊಡೆ ಮಾನೆಚ್ಚಿಡು ಕೊರ್ನ ಮೂತ್ತಕ್ಕಣ ಎಣ್ಣೆ ಕೊರಿ ಎಣ್ಣೆಡು ಜಲಕ ಮೀನೀರಿಡು ಶುದ್ಧ ಅದು ಮಾಯದ ತುತ್ತಾಯ್ತನು ತುತ್ತುದು ಶಾಂತಿನ್ಪಿನ ಆಯ್ದ ಕೊರ್ಪದು ಪತ್ತು ಕೂಡ್ದು ಪ್ರಾರ್ಥನೆ ಮಲ್ಪನಗ ಮಾಯದ ಹೊರಬಂಡಾರುಡ ಉಂಡ ಆ ಪೊರ್ತದ ಗಳಿಗೆಡು ಪಾಪದ ದೈವದ ಪಾಲ್ಡು ಸಾವಿರ ವರ್ಣದ ಬೊಲ್ಲಿ ಬಂಗಾರು ದಾಂತೆ ಪೋಂಡಲ ಗಿಂಡದ ನೀರು ಪುಂಡಿದ ಪುರ್ಪ ಸರ್ವಲಂಕಾರಕ್ಕೆ ಸಂಬಂಧವಾಯಿನ ಮಾಯದ ಮುಖನು ತರೆಕ್ ತರೆಪುದೆ ಬೆರಿಕ್ ಬೆರಿಪುದೆ ಕೈಕ್ ಕೈಪುದೆ ಪತ್ತೊಂದು ಮಾಯನೆ ಮದ್ಮೆಯ ಒಂದು ಉಲ್ಲಾಲ್ದಿನ ಪಾದ ಬಸದು ನನ್ನ ರಾಜ್ಯೋಡು ನಲ್ವೇರ್ ದೇವರಿಗೆ ಒಂಜಿ ಮೊಂಡೊಡೆ ಸದು ಪನ್ಪೋಂದು ಪಾಡಿಗಜ ಕಂಬ ಏರಿಕೊಂತಾಲು ದೊಂಪುಗೆ ಮಾಯನೆ ಮೂರ್ತ ಉಂಡ ಆ ಪೊರ್ತುಡು ಕೊರಂಡ ಭಾಷೆ ಯುಗ ಯುಗೋಟು ನಿಗಲು ಲೆತ್ತರಂದಾಂಡ ಬಗೆ ಬಗೆಟಿ ಜೋಗಧಾರಣೆ ಬರ್ಪೆ ಪನ್ಪಿನ ಭಾಷೆನು ಕೊರಂಡ ಸುರೂತ ಮೂರ್ತಡು ಅಂಗಶುದ್ಧವಾಯಿನ ಆಭರಣನೆ ಧರಿತೊಂದು ಸಿರಿಕೂಟ ಸಿಂಗಾರೊಡು ಅಹಂಕಾರದ ಬಲಿ ಗಗ್ಗಾರದ ನೇಮೊಡು ಬತ್ತೊಂಡ ಈ ಪೊರ್ತುದ ಗಳಿಗೆಡು ಅಗ್ನಿಡು ಬುಡ್ನಂಚಿತ್ತಿನ ಆ ಕಲೆ ಅಗ್ನೇಶ್ವರಿನೇ ಧಾರಣೆ ಮಲ್ಪೊಂದು ಜೋಗಧಾರಣೆಗೆ ಬರ್ಪಿಂಚಿತ್ತಿನ ಪೊರ್ತು ಕಲ್ಕುಡ ಕಾಲಡು ಈ ನಡೆಟು ಹೆರಿಯರೆಗೂ ಕೊರ್ನೆಂಚಿತ್ತಿನ ಭಾಷೆ ವಾ ಪೊರ್ತ್ಯಾವಡು ವಾ ವೇಲೆನೆ ಅವಡು ವಾ ಗಲಿಗೆನೆ ಅವಡು ನಡೆಟು ಸುದು ಸ್ವಾಮಿ ಕಲ್ಕುಡ ಪನ್ಪಿನ ಪ್ರಾರ್ಥನೆನು ಮಲ್ತು ಸೇರಡ ನಿಗಲ ಪ್ರಾರ್ಥನೆಗೂ ಮಾಯದೆಂಗಂದ ತಗೆತಂಗಾಡಿ ಜೋಗಗು ಬರ್ಪ ಪತ್ತು ಕೂಡ್ದ ಕಲ್ಕುಡ ಪತ್ತೆಸಲು ಪುರ್ಪ ಬಸದ ರಾಜ್ಯದ ಗಳಜಪ್ಪುಲೇ ನಿಗಲ್ಲಾವೇರ್ತಕ್ಕತ್ತಿನ ಕಟ್ಲೆನು
கொஞ்சம்